ನಮಸ್ತೆ ಮಾತ್ರೆಗಳ ನಿಗ್ಲೆಗ್ ಸುಲಾಬೋಡು ಈಸಿ ಎಫರ್ಟ್ಲೆಸ್ ಅದು ನಿಗ್ಲೆಗ್ ತುರುಳಿಪಿನ ಕಲ್ಪೋಡ ಅಪ್ಪ ಕೊಂಚ ನಿಗ್ಲೆಗ್ ಎದುರೊಂಜಿ ಇಲ್ಲ ಸೊಲ್ಯೂಷನ್ ಉಂಟು. ಓಕೆ, ಒಂಜಿ ಡಿಜಿಟಲ್ ಬುಕ್ ಡಿಸೈನ್ ಮಂತೆ. ಓಕೆ, ನೆಟ್ ನೆನ್ನ ನಿಗ್ಲೆ ಪತ್ತೊಂದು ನಿಗ್ಲೆ ತುಳುಲಿಪಿನ ಆರಾಮೋಡು ಕಲ್ಪೊಲಿ. ಓಕೆ, ಒಂಜಿ ಲಿಪಿ ಕಲ್ಪೋಡು ಒಂಜಿ ಭಾಷೆದ ಲಿಪಿ ಕಲ್ಪೋಡು ಅಂಡ ನಮ್ಮ ಐನು ತಿರಿಯ ನೋಡು ಅಪ್ಪಂಡ ಓದೋಡು. ಓಕೆ, ಎಡದಕ್ಕ ಜೋಕುಲು ಟ್ರೇಸ್ ಮಂತತ ಆದ ಮಿತಾನೆ ಬರಪಲೇಕ ನಮ್ಮ ಇಲ್ಲ ಜೋಕ್ಲೆಪ್ನ ಕಲ್ತನ ಅಂಚೆ ಕಲ್ಪನ ಅಂಚೆಲ್ಲ ಕಲ್ಪೋಡು ಕಲ್ಪೋಡು ಇಸ್ ಡಿಪೆಂಡ್ ನಿಗ್ಲಿನ ಏಜಿದ ಮಿತ್ತಿಕೊಂಡು ಬರೆದು ಕಲ್ಪೋಡು. ಓಕೆ, ಪುಸ್ತಕಡ್ ಅಥವಾ ಆನ್ಲೈನ್ ಡಿಜಿಟಲ್ ಪೆನ್ ಬರೆಯೋಡು. ಬುಕ್ಕ ಇತ್ತು ಮಾಡರ್ನ್ ಟೆಕ್ನಾಲಜಿಗೆ ಅಲೈನ್ ಆದ ಟೈಪಿಂಗ್ ನಮ್ಮ ಅಭ್ಯಾಸ ಮಾಡ್ಕೊಡು. ಇಂಚೊಂದು ಕಂಪ್ಲೀಟ್ ನಿಗ್ಲಿಗೆ ಲರ್ನಿಂಗ್ ಸೊಲ್ಯೂಷನ್ ಈ ಬುಕ್ ಕೂಡ ನಿಗ್ಲಿಗೆ ಸಾಧ್ಯತೆ ಉಂಡು. ಓಕೆ, ಆ ಬುಕ್ ತಪ್ಪದ ಬಲೆ ತುಳುಲಿಪಿ ಕಲ್ಪಗ ತುಳುಲಿಪಿ ವರ್ಕ್ಶೀಟ್. ಓಕೆ, ಮುಲ್ಪ ನಿಗ್ಲಿ ವರ್ಕ್ ಮಂತದ ಕಲ್ಪನೆ ಇಪ್ಪನ. ಓಕೆ, ಅವೊಂದು ಆಕ್ಚುಲಿ ಎಡಿಟೇಬಲ್ PDF. ಓಕೆ, ಆ ಎಡಿಟೇಬಲ್ PDF ಇಂಜಿನ ಮಾತ್ರ ಫ್ಯೂಚರ್ ನಿಗ್ಲಿ ತಿಕ್ಕೊಂಡು. ಓಕೆ, ಐಟ್ ನಿಗ್ಲಿ ಟ್ರೇಸ್ ಮಾಡ್ಕೊಂಡು ಟ್ರೇಸ್ ಒಂದ ಡಿಜಿಟಲ್ ಪೆನ್ ಉಂಡದೆ ಐಟ್ ನಿಗ್ಲಿ ಬರೆಯೋಲಿ ಅತ್ತನ ನಿಗ್ಲಿ ನಾ ಮೊಬೈಲ್ ಇತ್ತನ ನಮ್ಮ ಫಿಂಗರ್ ಟಚ್ ಇಡ್ ರೈಟ್ ಪ್ಯಾಡ್ ಬರೆಯಾರಕೊಂಡು. ಓಕೆ, ಆ ಬುಕ್ ಕೂಡ ಬರೆಯಾರಕೊಂಡು. ಓಕೆ, ಅಂಚನೆ ಟೈಪಿಂಗ್. ಓಕೆ, ಅವು ಎಡಿಟೇಬಲ್ PDF ಅಲ್ಲ ಟೆಕ್ಸ್ಟ್ ಬಾಕ್ಸ್ ಇಟ್ಕೊಂಡು ಐಟ್ ನಿಗ್ಲೆ ಟೈಪ್ ಮಾಡ್ಕೊಳ್ಳಿ ಅಂಚೆ ಒಂಜಿ ಕಂಪ್ಲೀಟ್ ನಿಗ್ಲೆಗೆ ಒಂಜಿ ಸೊಲ್ಯೂಷನ್. ಓಕೆ, ರೀಡ್, ಟ್ರೇಸ್, ರೈಟ್, ಟೈಪ್. ಓಕೆ, ಅತ್ತನಾಗ ನಿಗ್ಲೆಗೆ ಒಂದೊಂಜಿ ಕಂಪ್ಲೀಟ್ ಆಪುಂಡು. ಅವು ಹತ್ತೊಂದು ನಿಗ್ಲೆಗೆ ಪೋರ್ಟೇಬಲ್ ಮೊಬೈಲ್ ಅಥವಾ ಲ್ಯಾಪ್ಟಾಪ್ ಕಂಪ್ಯೂಟರ್ ಒಯ್ಟ್ಲ ನಿಗ್ಲೆ ನಿನ್ನ ಯೂಸ್ ಮಾಡ್ತೀನಿ. ಐಕೆ ಎಂಚಿನ ಮಾಡ್ಕೊಂಡ ನಿಗ್ಲೆ ಅವು PDF ನಿಗ್ಲೆ ಡೌನ್ಲೋಡ್ ಮಾಡ್ಕೊಡು. ಓಕೆ, ಡೌನ್ಲೋಡ್ ಮಾಡ್ಕೊಡು ಬುಕ್ಕ PDF ರೀಡರ್ ಸಾಫ್ಟ್ವೇರ್ ನಮ್ಮ ಐನು ಓಪನ್ ಮಾಡ್ಕೊಡು. ಓಕೆ, ಇತ್ತ ನಮ್ಮ ಡೌನ್ಲೋಡ್ ಮಾಡ್ಕೊಡ ನಂಗೆ ಓಲ್ ತಿಕ್ಕೊಂಡು ಬಂದದ್ದು ಒಂದು ಒಂಜಿ ಡಿಜಿಟಲ್ ಬುಕ್ ಏನು ರೆಡಿ ಮಂತೊಂದುಲ್ಲೆ ಇನ್ ಪ್ರೋಗ್ರೆಸ್ ಬಟ್ ಇದು ಫಸ್ಟ್ ವರ್ಷನ್ ಬುಡೊಂದುಲ್ಲೆ. ಓಕೆ, ಐಕ್ ಒಂಜಿ ಲಿಂಕ್ ಉಂಡು ನಿಗ್ಲೆ ಅಲ್ಪ ನಿಗ್ಲಿನ ಇಮೇಲ್ ID ಫೋನ್ ನಂಬರ್ ಪೂರ ಪಾಡ್ದು ಸಬ್ಮಿಟ್ ಕೊರಿಯರ್ ನಿಗ್ಲಿಗೆ ಡೌನ್ಲೋಡ್ ಲಿಂಕ್ ಬರ್ಪುನ ಅಲ್ಪಡ್ದು ನಿಗ್ಲೆ ಡೌನ್ಲೋಡ್ ಮಾಡ್ಪುನ. ಒಂದು ದಾಯಪಂಡ ನಿಗ್ಲಿಗೆ ಇತ್ತ ಒಂದು ವರ್ಷನ್ ಫಸ್ಟ್ ಒಂದು ಅಪ್ಡೇಟ್ ಆವೊಂದು ಇಪ್ಪುಂಡು. ಓಕೆ, ಅಪ್ಡೇಟ್ ಆವೊಂದು ಇಪ್ಪುಂಡು. ಫಸ್ಟ್ ಅಪ್ಡೇಟ್ ಬಂದಾಗ ನಿಗ್ಲೆಗೆ ಇಮೇಲ್ ಅಥವಾ ವಾಟ್ಸಪ್ ನಂಬರ್ ನಿಗ್ಲೆಗೆ ತಿರಿಪೋಲಿ ನಿಗ್ಲೆ ಡೌನ್ಲೋಡ್ ಮಾಡ್ಕೊಳ್ಳಿ. ಓಕೆ, ಮುಲ್ಪ ನಿಗ್ಲಿ ಇಮೇಲ್ ID ಪಾಸ್ವರ್ಡ್ ಪೂರ ಪಡೆದು ಸಬ್ಮಿಟ್ ಮಾಡ್ಕೊಳ್ಳಿ. ನಿಗ್ಲಿಗೆ ಡೌನ್ಲೋಡ್ ಸ್ಕ್ರೀನ್ ಬರ್ಕೊಂಡು ನೀನು ಡೌನ್ಲೋಡ್ ಮಾಡ್ಕೊಳ್ಳಿ. ಓಕೆ, ಡೌನ್ಲೋಡ್ ಮಾಡ್ತಾನೆ ಇಂಜಿನ್ ಸ್ಕ್ರೀನ್ ಹಾರ್ಕೊಂಡು ನಿಗ್ಲೆ ಮುಲ್ಪ ಮೊಬೈಲ್ಗೆ ಡೌನ್ಲೋಡ್ ಮಾಡ್ತಾನೆ ಮೊಬೈಲ್ಗೆ ಅಥವಾ ನಿಗ್ಲಿನ ನೆಕ್. ಓಕೆ, ಓರ ಡೌನ್ಲೋಡ್ ಮಾಡ್ತಿರೋದಕ್ಕ ಐನು ಓಪನ್ ಮಾಡ್ಪೋಣ. ಇದು ಓಪನ್ ಮಾಡ್ಪೋನಾಗ ನಿಗ್ಲೆ ವೈಟ್ ಓಪನ್ ಮಾಡ್ಪುನ ಮೊಬೈಲ್ ಇತ್ತ ನಿಗ್ಲೆ ಟೈಪ್ ಅಂತ ಓಪನ್ ಮಾಡ್ಪುನಾಗ ನಿಗ್ಲೆ ಮಸ್ತ್ ನಿಗ್ಲಿನ ಫೋನ್ ಇಂಚಿನ ಮತ್ತೆ ಆ್ಯಪ್ ಉಂಡ ಪೂರ ಡಿಸ್ಪ್ಲೇ ಆಪುಂಡು ವೈಟ್ ಓಪನ್ ಮಾಡ್ಬಿಡು ಬಂಡದ. ಕಂಪ್ಯೂಟರ್ ಬಣ್ಣಗ ವೈಟ್ ಓಪನ್ ಐಕೆ ನಿಗ್ಲೆ ಒಂಜಿ ಫಾಕ್ಸಿಟ್ ರೀಡರ್ ಬಂಡದ ನಿಗ್ಲೆ ಡೌನ್ಲೋಡ್ ಮಾಡ್ತಾನೆ ಫಾಕ್ಸಿಟ್ ರೀಡರ್ ಬಂಡದು. ಓಕೆ, ಬೇತೆ ಬೇತೆ ಇಂಚಿನ ಸಾಫ್ಟ್ವೇರ್ ತಿಕ್ಕು ನಿಗ್ಲಿಗೆ ಇವನ್ ಅಡೋಬುಡ್ಲ ಅಂತ ವರ್ಕ್ ಆಪುಂಡು. ಓಕೆ, ಏನು ಸಜೆಷನ್ ಮನ್ಪುನ ಒಂದೊಂಜಿ ಬೆಸ್ಟ್ ಟೂಲ್. ಓಕೆ, ಫಾಕ್ಸಿಟ್ ರೀಡರ್ ಒಂದು ಫ್ರೀ ಟೂಲ್ ನಿಗ್ಲೆ ಡೌನ್ಲೋಡ್ ಮಾಡ್ತಾನೆ. ಓಕೆ, ಮುಲ್ಪಡದು ವಿಂಡೋಸ್ ಲೈನಕ್ಸ್ ಬೇತೆ ಬೇತೆ ತಿಕ್ಕೊಂಡು ಐಟ್ ನಿಗ್ಲಿಗೆ ಡಿಜಿಟಲ್ ಪೆನ್ ತಿಕ್ಕೊಂಡು ಬುಕ್ಕ ಟೈಪಿಂಗ್ ಒನ್ ಪರ ಆಪ್ಷನ್ ತಿಕ್ಕೊಂಡು. ಓಕೆ, ಇತ ಏನು ಮುಲ್ಪ ಓಪನ್ ಮಾಡ್ತದೆ. ಓಕೆ, ಒಂದು ಬುಕ್ಸ್ ಓಪನ್ ಮಾಡ್ತದೆ ಓಪನ್ ವಿತ್ PDF ಫಾಕ್ಸಿಟ್ ರೀಡರ್. ಓಕೆ, ಮೊಬೈಲ್ ಅಂಚನೆ ನಿಗ್ಲೆ ನಿಗ್ಲೆ ಅಲರ್ಟ್ ಗೊತ್ತಾಗ್ಬೋದು ನಿಗ್ಲೆ. ಓಕೆ, ಒಂದು ಪುಸ್ತಕದ ಟೈಟಲ್ ನಿಗ್ಲೆ ವರ್ಷನ್ ಏಪಲ ನಿಗ್ಲೆ ಅಪ್ಡೇಟ್ ಮಾಡ್ತಾನೆ ಏನು ಮುಲ್ಪ ವರ್ಷನ್ 1.0. ಓಕೆ, ನಿಗ್ಲೆ ಜಸ್ಟ್ ಒಂದು ವಿಜ್ಞಾಪನೆ. ಓಕೆ, ಬುಕ್ಕ ನಿಗ್ಲೆನ ಸಹಕಾರ ಮಸ್ತ್ ಬೋಡು ಒಂಜಿ ಡಿಜಿಟಲ್ ಅಥವಾ ಟೆಕ್ನಾಲಜಿ ವರ್ಕ್ ಮಾಡ್ಪಣ ಒಂಜಿ ಆತ ಎಫರ್ಟ್ ಟೂಲ್ಸ್ ಸಬ್ಸ್ಕ್ರಿಪ್ಷನ್ ಒಂದು ಪೂರ ಐಟ್ ಇನ್ವಾಲ್ವ್ ಆದ ನಿಗ್ಲೆ
ಸಾಕಾರ ತಿಕ್ಕಂಡ ನಲ್ಲ ಆಯ್ನತ್ತ ಹಿಂಗ್ಲೆಗ್ ಎಡ್ಡೆ ಬೇಲೆ ಮನ್ಪರ ಮೋಟಿವೇಟ್ ಆಪುಂಡು ನಿಕ್ಲೆ ಮುಲ್ಪ ಸಬ್ಮಿಟ್ ಮನ್ಪುಲಿ ಉಂದುಲ ಕ್ಲಿಕ್ ಮಂತೆಟಿಗೆ ನಿಕ್ಲೆಗೆ ಒಂದು ಆಪ್ಷನ್ ತಿಕ್ಕೊಂಡು ಬುಕ್ಕ ನಮ್ಮ ತುಳುತ ಚಾನೆಲ್ ಉಂಡು ಯೂಟ್ಯೂಬ್ ಚಾನೆಲ್ ಬೊಕ್ಕ ತುಳುತ ಗ್ರೂಪ್ಸ್ ನಿಕ್ಲೆ ಈ ಲಿಂಕ್ ಥ್ರೂ ನಿಕ್ಲೆ ಜಾಯಿನ್ ಆವಲಿ. ಓಕೆ, ನಿಕ್ಲಿನ ಸಪೋರ್ಟ್ ದ ಮಿತ್ ನಿಕ್ಲೆ ಮುಲ್ಪ ಫೋಟೋ ಪುದರ ಪುರ ನಿಕ್ಲೆನ ಪಾಡೋಲಿ. ಓಕೆ, ಆಯ್ನತ್ತು ನಿಕ್ಲೆ ಎನ್ನ ನಂಬರ್ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ಅಥವಾ ಇಮೇಲ್ ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ. ಓಕೆ, ನಿಕ್ಲೆಗೆ ಫಾಕ್ಸಿಟ್ ಡೌನ್ಲೋಡ್ ಮಾಡ್ಕೊಳ್ಳಿ ನಿಕ್ಲೆ ಲಿಂಕ್ ಕೊಡ್ತೇವೆ ಅಲ್ಪ. ಓಕೆ, ಈ ಲಿಂಕ್ ನಿಕ್ಲೆ ಒಂಥರ ಡೈರೆಕ್ಟ್ ನಿಕ್ಲೆಗೆ ಆ ಪೇಜಿಗೆ ಓಪನ್ ಅಲ್ಪ ನಿಕ್ಲೆ ಡೌನ್ಲೋಡ್ ಮಾಡ್ಕೊಳ್ಳಿ. ಈ ಲಿಂಕ್ ಏನು ವಾಟ್ಸಪ್ ಸಾರಿ ಯೂಟ್ಯೂಬ್ ಇಪ್ ಮಾಡಿದಾರೆ. ಯೂಟ್ಯೂಬ್ ಡಿಸ್ಕ್ರಿಪ್ಷನ್ ಈ ಲಿಂಕ್ ಪಾಡಬೆ. ಓಕೆ, ಒಂದು ಡೈರೆಕ್ಟ್ ಲಿಂಕ್ ಐತೆ ಈ ನಮ್ಮ ಈ ವಿಡಿಯೋದ ಲಿಂಕ್. ಬುಕ್ಕ ನಿಕ್ಲೆ ಕೀಬೋರ್ಡ್ ದ ಬಗ್ಗೆ ಕಲ್ಪೊಡ್ಬಂಡ ಮತ್ತೆ ನಮ್ಮ ಟೈಪಿಂಗ್ ನಮ್ಮ ಇಂಡಿ ಕೀಬೋರ್ಡ್ ಒಂಜಿ ಹೊಸ ಎಡ್ಡೆ ಸಂಶೋಧನೆ ನಮ್ಮ ಮಸ್ತ್ ಭಾಷೆದ ಲಿಪಿ ಸುಲಾಭಡು ಕಲ್ಪೊಲಿ. ಓಕೆ, ಇತ್ತೆ ನಮ್ಮ ಇದು ಒಂಜಿ ರೌಂಡ್ ತುಳು ಲಿಪಿ ಕಲ್ಪು ಅಂಚನೆ ಭಾರತದ 10 ಭಾಷೆನ ಈಸಿಡ್ ಕಲ್ಪೊಲಿ. ಓಕೆ, ಐತ ಬಗ್ಗೆ ಐನ ಇಂಚೆ ಯೂಸ್ ಮನ್ಪುನ ಸಿಂಪಲ್ ಆದುಂಡು. ಬುಕ್ಕ ನಿಕ್ಲೆ ಫಾಂಟ್ ಡೌನ್ಲೋಡ್ ಮನ್ಪುನ ಅವು ಪೂರ ಈ ನೆಟ್ ನಿಕ್ಲೆಗೆ ಕಾಣಾದ ಗುರುಕುಲ ಬಣ್ಣದುಂಡು ಅಲ್ಪ ನಿಕ್ಲೆ ಡೌನ್ಲೋಡ್ ಮನ್ಪೊಲಿ. ಒಂದು ಆಲ್ಫಾಬೆಟ್. ಓಕೆ, ಒಂದು ಕೀಬೋರ್ಡ್ ಬೆರಳದ ಜಾಗ. ಓಕೆ, ನಿಕ್ಲೆ ಫಾಂಟ್ ಡೌನ್ಲೋಡ್ ಮನ್ಪೊಲಿ. ಓಕೆ, ಈ ಪುಸ್ತಕ ಇಂಚೆ ಪೋಣ. ಓಕೆ, ನಿಕ್ಲೆ ಪ್ರಿಂಟ್ ದೆಪ್ಪೊಲಿ. ಪ್ರಿಂಟ್ ದೆತ್ತನೆ ಜೋಕ್ಲೆಗೆ ಬರೆಯವರ ಪೂರ ಮನ್ಪೊಲಿ. ಒಂದು ಇತ್ತೇನು ಓಕೆ ಯೂಸ್ ಮಾಡ್ತಾ ಇತ್ತೆ. ಓಕೆ, ಒಂದು ನಿಕ್ಲೆಗೆ ಓದರ ಜಾಗ ಸ್ವಲ್ಪ ನಿಕ್ಲೆಗೆ ಇಂಗ್ಲಿಷ್ ಓದನಲ್ಲ ಇಂಚ ಅಂದ್ರೆ ಪಂಡದು ಕೊಡ್ತೆ. ಓಕೆ, ಆಯ್ತು ಪ್ರೊನೌನ್ಸಿಯೇಷನ್ ಇಂಚ ಆಸೆ ಅಮೆರಿಕಾ ಈ ಟೈಪ್. ಓಕೆ, ಮುಲ್ಪ ನಿಗ್ಲೆ ಉಕ್ಕ ನಿಗ್ಲೆಗೆ ಮುಲ್ಪ ಈ ಸೆಕೆಂಡ್ ಪ್ಲೇಯರ್ನ ಮುಲ್ಪ ಓಕೆ ಟ್ರೇಸಿಂಗ್ ಮನ್ಪರ ಅಕ್ಷರದ ಮಿತ್ತ ಅಕ್ಷರ ಬರೆಪನ ಇದು ಜೋಕ್ಲೆಗೆ ಬರೆದು ಕಲ್ಪೊಡಂಡ ಅಕ್ಷರದ ಮಿತ್ತ ಬರೆದು ಕಲ್ಪೊಡ ಮುಲ್ಪ ಕಾಪಿ ಬುಕ್ ಇತ್ತೆ. ಬುಕ್ಕ ತಿರ್ತ್ ಬ್ಲಾಂಕ್ ದಿತ್ತೇನೆ ಆ ಬ್ಲಾಂಕ್ ನಿಗ್ಲೆ ಬರೆಯೋಲಿ. ಓಕೆ, ನೀನು ಎಂಚ ಬರೆಪುನ ನಿಗ್ಲೆ ಎಡಿಟ್ಗೆ ಪೋಯರ್ನ ಮುಲ್ಪ ಕಮೆಂಟ್ಗೆ ಪೋಯರ್ನ ಅಥವಾ ನಿಗ್ಲೆ ಅಲ್ಪ ಮೊಬೈಲ್ ಅಂಡ ತೂಲ್ ಅಲ್ಪ ಪೆನ್ ಟೂಲ್ ಅಲ್ಪ ಉಂಡದು ಒಂದು ಪೆನ್ಸಿಲ್ ಟೂಲ್. ಓಕೆ, ಒಂದು ಪೆನ್ಸಿಲ್ ಟೂಲ್ ಐಕ್ ಕಲರ್ ಅವು ಪೂರ ನಿಗ್ಲೆಗೆ ಮುಲ್ಪ ಆಪ್ಷನ್ ತಿಕ್ಕುಂಡು ನಿಗ್ಲೆಗೆ ಚೇಂಜ್ ಮಂತು ನೋಡಿ. ಓಕೆ, ದಪ್ಪ ಥಿಕ್ನೆಸ್ ಪೂರ ಒಂದು ಐತ ಮಿತ್ತು ಇಂಚ ಬರೆಪುನ ಬರೆಯೋದು ಏನಿತ್ತೆ ಮೌಸ್ರು ಬರೆದಿತ್ತು ಕ್ಲೀನ್ ಬರೋದು ಅಭ್ಯಾಸ ಐತಿ ಮೌಸ್ರು ಬರೆಯೋದು. ನಿಗ್ಲೆ ಮೊಬೈಲ್ ದಂಡ ಆರಾಮಡು ಟೈಟೇ ಬರೆಯೋಲಿ. ಟೈಟೇ ಬರೆಯೋಲಿ ನೀನು ಝೂಮ್ ಅಂತ ಟೈಟ್ ಬರೆಯೋಲಿ ಅಥವಾ ಓಪನ್ ಸ್ಕ್ರೀನ್ ನಿಗ್ಲೆ ಓಪನ್ ಸ್ಕ್ರೀನ್ ನಿಗ್ಲೆ ಬರೆಯೋಲಿ ಇಂಚೆಲ್ಲ ಬರೆಯೋಲಿ ಅಲ್ಪ. ಓಕೆ, ಒಂದು ಬರೆಪುಣ ಇಂಚ ಬಂಡದ. ಓಕೆ, ಕಮೆಂಟ್ ಪೋಯರ್ ಮುಲ್ಪ ಪೆನ್ಸಿಲ್ ಟೂಲ್ ಎನೇಬಲ್ ಮಾಡ್ತಾರೆ. ಓಕೆ, ನಿಂತು ಬರೆಯೋದು ಮುಂದೆ ಕಾಪಿ ಬರೆಪುಣ. ಓಕೆ, ಅದಕ್ಕೆ ನಿಗ್ಲೆ ಟೈಪಿಂಗ್ ಮನ್ಪುಣ ಒಂದು ಟೈಪಿಂಗ್ ಬಾಕ್ಸ್. ಓಕೆ, ನಿಗ್ಲೆ ಕಾಣಾದ ಕೀಬೋರ್ಡ್ ಇತ್ತಿನ ಆರಾಮ ಮಾತೆಲ್ಲ ದೆತ್ತೊಂದು ಸಪೋರ್ಟ್ ಮನ್ಪುಲಿ. ಓಕೆ, ಒಂಜೆಡ್ಡೆ ಆಪ್ಷನ್ ನಿಗ್ಲೆಗೆ ನಿಗ್ಲೆ ಜೋಕ್ಲೆಗೆ ಭಾರತ ಒವೇ ಲಿಪಿನ ನಿಗ್ಲೆ ಕಲ್ಪರ ಒಂಜಿ ಸುಲಭವಾಯಿನ ಒಂಜಿ ಕಲ್ಪರ್ಲ ಬುಕ್ಕ ಟೈಪ್ ಮನ್ಪರ್ಲ ಸುಲಭವಾಯಿನ ಒಂಜಿ ಡಿವೈಸ್. ಓಕೆ, ನೆನ್ ಕನೆಕ್ಟ್ ಮಂತಾರಲ್ಲ ಕನೆಕ್ಟ್ ಮನ್ಪುಲಿ. ಬುಕ್ಕ ನಮ್ಮ ತುಳುಕು ಯುನಿಕೋಡ್ ಇಜ್ಜಿನದವರ ಈ ನಮ್ಮ ಫಾಂಟ್ ಅನ್ನು ಪೂರ ನಮ್ಮ ಮಲಯಾಳಂದು ನಿಯರೆಸ್ಟ್ ತೂವರ ಒಂಜಿ ಲೆಕ್ಕ ಇತ್ತಿನದವರ ಮಲಯಾಳಂದ ಯುನಿಕೋಡ್ಗೆ ನಿನ್ನ ಡಿಸೈನ್ ಮಂತುಂಡು. ಸೊ ಮುಲ್ಪ ನಿಗ್ಲೆ ಒಂದು ಕೀಬೋರ್ಡ್ ಎಂಚ ಇನ್ಸ್ಟಾಲ್ ಮನ್ಪಂದ ಐಟ್ ನಿಗ್ಲೆ ತಿಕ್ಕು ನಿಗ್ಲೆ. ಓಕೆ, ಇವನ್ ಮೊಬೈಲ್ಗೆಲ್ಲ ನಿಗ್ಲೆ ಕೀಬೋರ್ಡ್ ಬಳಸೋಲಿ ನಾನು. ಓಕೆ, ಬಟ್ ತುಳು ಲಿಪಿಗೆ ಚೂರು ಐಟ್ ನಮ್ಮ ಯೂನಿಕೋಡ್ ಅವು ಕಾಂಪೇಟೇಬಲ್ ಅಜ್ಜಿ. ಬಟ್ ಬಾಕಿದ ಲ್ಯಾಂಗ್ವೇಜ್ಗೆ ಕನ್ನಡ ಕಲ್ಪರ ಬಾಕಿದ ನಮ್ಮ ಓ ಯೂನಿಕೋಡ್ ಉಂಡ ಐಕೆ ಪೂರ ಆರಾಮೋಡು ಟೈಪ್ ಮಾಡ್ಕೊಳ್ಳಿ. ನಮ್ಮ ಲ್ಯಾಪ್ಟಾಪ್ ನಿಗ್ಲಿಗೆ ಲ್ಯಾಂಗ್ವೇಜ್ ಸ್ವಿಚ್ ಮಂತೋನಿ ಲ್ಯಾಂಗ್ವೇಜಿನ ಮಲಯಾಳಂ ಕೊಡೋನಿ ಬುಕ್ ಮಲ್ಪೋದು ಟೈಪ್ ಮಾಡ್ಕೊಳ್ಳಿ. ಓಕೆ, ಮುಲ್ಪ ಫಾಂಟ್ ದ ಓಕೆ ನಿಗ್ಲಿ ಫಾಂಟ್ ಬೋರ್ಡ್ ನಿಗ್ಲಿಗೆ ಹೆಚ್ಚು ಕಡಿಮೆ 22 ಉಂಡು. ಕಲರ್ ಓಕೆ, ಕಲರ್ ನಿಗ್ಲಿಗೆ ರೆಡ್ ಬೋರ್ಡು ಫಾಂಟ್ ಜಾಸ್ತಿ ಬೋರ್ಡ್ ಬಂದು
ನಿಗಲೆ ಫಾಂಟ್ ಜಾಸ್ತಿ ಮಾಡ್ತಾನೆ ಅದಕ್ಕೆ ಮಲ್ಪನಿಗೆ ಟೈಪ್ ಅನ್ಕೊಳ್ಳಿ. ಓಕೆ, ಕೀಬೋರ್ಡ್ ಟೈಪ್ ಅನ್ಕೊಳ್ಳಿ. ಆ ಈ ಉ ಋ ಎ ಇಂಚ ಪುರ ನಿಗಲೆ ಆರಾಮ ಟೈಪ್ ಮಾಡ್ಕೊಳ್ಳಿ. ಓಕೆ, ಒಂಜಿ ನಿಗಲೆ ಬೋಡೋಣ ಫಾಂಟ್ ಬುಕ್ ಬೋಡೋಣ ಗೊತ್ತಾಯ್ತು ನಮ್ಮಲ್ಲ ಫಾಂಟ್ ಬೋಡೋಣ ನಿಗಳಿಗೆ ಏನು ಜಾಸ್ತಿ ಮಂತೊಂದು ನಿಗಲೆ ಅಭ್ಯಾಸ ಮನ್ಪೊಳಿ. ಓಕೆ, ಒಂದು ಈತನಿಗಳಿಗೆ ರೀಡಿಂಗ್ ಗೊತ್ತಾಂಡು, ಟ್ರೇಸಿಂಗ್ ಗೊತ್ತಾಂಡು, ರೈಟಿಂಗ್ ಗೊತ್ತಾಂಡು, ಕಾಪಿ ರೈಟಿಂಗ್ ಗೊತ್ತಾಂಡು, ಟೈಪಿಂಗ್ ಗೊತ್ತಾಂಡು ನಿಗಲೆ ಕಂಪ್ಲೀಟ್ ಸೊಲ್ಯೂಷನ್. ಓಕೆ, ಮೊಬೈಲ್ ಆಪುಂಡು ನಿಗಲೆಗ್ ಒಂದು ಮೊಬೈಲ್ ನಿಗಲೆ ತುಳು ಲಿಪಿ ದೆಪ್ಪರ ಬಾಯ್ತೆ ಸದ್ಯಕ್ಕೆ ಯೂನಿಕ್ ಒರಿಜಿನಲ್ ಬಂಗಾಂಡು ಆಯ್ನತ್ತು ಲ್ಯಾಪ್ಟಾಪ್ ಬಟ್ ನಿಗಲೆಗ್ ಟ್ರೇಸಿಂಗ್ ಬಾಕಿದ ಪುರ ಬೇಲಾಯ್ತು ಮೊಬೈಲ್ ಆಪುಂಡು. ಓಕೆ, ಬೇತೆ ನಿಗಲೆ ಸಪೋರ್ಟ್ ಮಾಡಿತ್ತು ನಿಗಲೆ ಟ್ರೈ ಮಾಡ್ಕೊಳ್ಳಿ. ಓಕೆ, ಅದಕ್ಕೆ ನಿಗಲೆಗೆ ಮುಲ್ಪ ಐತೆ ಸ್ವರ ವ್ಯಂಜನ ಅದಕ್ಕೆ ನಿಗಲೆಗೆ ಮುಲ್ಪ ಗುಣಿತಾಕ್ಷರ ಬರೆಯರ ನೆಕ್ಸ್ಟ್ ಚಾಪ್ಟರ್ ಗುಣಿತಾಕ್ಷರ ಕಾಕ ಕಿ. ಓಕೆ, ಅವು ಅದಕ್ಕೆ ನಿಗಲೆಗೆ ಒತ್ತಾಕ್ಷರ ಬರೆಪಂಚ ಒತ್ತಾಕ್ಷರ ಇಲ್ಲ ನಿಗಲೆ ಸ್ವಲ್ಪ ಬರೆಯದು ಕಲ್ಪೊಳ್ಳಿ, ಟೈಪ್ ಅಂತ ಕಲ್ಪೊಳ್ಳಿ ಒತ್ತಾಕ್ಷರ. ಓಕೆ, ಇದಕ್ಕೆ ಮುಲ್ಪ ನಂಬರ್ಸ್ ಉಂಟು, ನಂಬರ್ಸ್ ಮುಲ್ಪ ಟೈಪ್ ಮಾಡ್ಕೊಳ್ಳಿ. ಓಕೆ, ಇದಕ್ಕೆ ಕೀಬೋರ್ಡ್ ಫಿಂಗರ್ ಮ್ಯಾಪಿಂಗ್. ಓಕೆ, ವಾ ಬೆರಳಿಗೆ ವಾ ಅಕ್ಷರ ಮುಲ್ಪ ನಮ್ಮ ನಾಳೆ ಬೆರಳು ಯೂಸ್ ಮಾಡ್ಪೋಣ. ಓಕೆ, ಮೀನ್ ಅದು ಮೂಜಿ ಬೆರಳು ಮೈನ್ ಡಾಮಿನೇಟ್ ಅದು ಯೂಸ್ ಹಾಕೊಂಡು ಒಂದು ಬರ ಸ್ಪೇಸ್ಗೆ ನೆಕ್ ಪೂರ ಯೂಸ್ ಹಾಕೊಂಡು ಎಂಚ ಬುಕ್ಕ ಮುಲ್ಪ ಐನ ಅಕ್ಷರ ಎಂಚ ದೆಪ್ಪುನ ಕಾಗ ಸೇರ್ಸನ ಕಾಗ ಈ ಸೇರ್ಸನ ಕೀ ಅರ್ಕ ಹೊತ್ತ ಎಂಚ ದೆಪ್ಪುನ ಬುಕ್ಕ ಝೀರೋ ಇರ್ತು ನಾನ್ ಜಾಯ್ನರ್ ಪಂಡ ನಮ್ಮ ತುಳುಟು ಒಂಜಿ ಸ್ಪೆಷಲ್ ಆದುಂಡು. ಓಕೆ, ಅರ್ಧಾಕ್ಷರಗಳು ಬಾಕಿಲ್ ಗ್, ಬಾಕಿಲ್ ಲ್ ಅರ್ಧ ಗ್ ಅರ್ಧ. ಓಕೆ, ಅಸಲ ಕೆಲವು ಜನ ಅಡಿಯೋತ್ ಅದು ಬೋದು ಅವು ಅಡಿಯೋತ್ ಆರ ಬರ್ಲಿ ಅಡಿಯೋತ್ ಅಂದ್ರೆ ರಾಂಗ್ ಆಗುಂಡು ಐಕ್ ಬಿಡೋದು ನಮ್ಮ ತುಳುಟು ಸ್ಪೆಷಲ್ ಆದ ಈ ಅಕ್ಷರದ ಬಳಕೆ ಕೂಡ ಜಾಸ್ತಿ ಉಂಡು. ಓಕೆ, ಝೀರೋ ಇರ್ತು ನಾನ್ ಜಾಯ್ನರ್ ಪಂಡ ಶುದ್ಧ ವ್ಯಂಜನ ಪಕ್ಕ ಪಕ್ಕ ಬರೆಪುಣ ಒಂದು 5 ಇಂಚ್ ದೆಪ್ಪುನ ಮುಲ್ಪ ಫಂಕ್ಷನ್ ಪ್ಲಸ್ ಆ ಕೊರಿಯರ್ ಆಯ್ತು ನಡುಟು ನಿಗಲೆಗೆ ಜಾಯಿನ್ ಆಪುಜಿ ಇಂಚ ಬುಕ್ಕೈಟ್ ರೈಟ್ ಫಿಂಗರ್ ಲೆಫ್ಟ್ ಫಿಂಗರ್ ನಿಗಲೆಗೆ ಮುಂದೆ ಹಾಕೊಂಡು. ಓಕೆ, ನಿಗಲೆ ಮೂವ್ ಮನ್ಪೊಲಿ ಅಥವಾ ನಿಗಲೆಗೆ ಕಾಪಿಲ ಮನ್ಪೊಲಿ ತೋಜುಂಡು ಈ ಬಾಕ್ಸ್ ನಿಗಲೆಗೆ ಎಕ್ಸ್ಟ್ರಾ ಬಾಕ್ಸ್ ಬೋರ್ಡ್ ಇತ್ತನ ಇಂಚ ಪುರ ಮುಲ್ಪ ಪ್ಯಾರಾಗ್ರಾಫ್ ನೆಕ್ಸ್ಟ್ ನಿಗಲೆಗೆ ಪ್ಯಾರಾಗ್ರಾಫ್ ಮುಲ್ಪ ಅನ್ಪೊಲಿ. ಓಕೆ, ಮುಲ್ಪ ಲೈನ್ ಕೊಡ್ತೇನೆ ನಿಗಲೆ ಪೆನ್ ಎಲ್ಲ ಪ್ರಿಂಟ್ ಇತ್ತಂದ್ರೆ ಪೆನ್ ಎಲ್ಲ ಬರೆಯಲಿ, ಡಿಜಿಟಲ್ ನಿಗಲೆ ಟೈಪ್ ಅಂತ ಬರೆಯಲಿ. ಓಕೆ, ಆಯ್ತು ಬುಕ್ಕ ನಿಗಲೆಗೆ ಪ್ಯಾರಾಗ್ರಾಫ್ ಉಂಡು ಕನ್ನಡ ತುಳುದು ಕನ್ನಡಗು ಅಂಚ ಪ್ಯಾರಾಗ್ರಾಫ್ ಉಂಡು ಐನ ನಿಗಲೆ ಅಭ್ಯಾಸ ಮನ್ಪೊಲಿ. ಈತ ನಿಗಲೆ ಅಭ್ಯಾಸ ಮಾಡ್ತಾರೆ ಅಟ್ಲೀಸ್ಟ್ ನಿಗಲೆಗೆ ಒಂಜಿ ನಿನ್ನ ತುಳು ಲಿಪಿನ ಆರಾಮಡು ಕಲ್ಪನ. ಓಕೆ, ನಂಗೆ ಮೆಟೀರಿಯಲ್ಸ್ ಇಜ್ಜಿಂದಲಜ್ಜಿ ఒక ಟೈಮ್ ಇಜ್ಜಿಂದಲಜ್ಜಿ ಅಟ್ಲೀಸ್ಟ್ ಮನಸ್ಸು ಬೋಡು ಈ ಟೆಕ್ನಾಲಜಿ ಯೂಸ್ ಮಾಡ್ಪಾರ ಒಂಜಿ ಮೈಂಡ್ ಓಪನ್ನೆಸ್ ಬೋಡು ಅಂಚೆತ್ತನಗಳಿಗೆ ಆರಾಮಡು ತುಳುಲಿಪಿನ ಕಲ್ಪೊಲಿ ಆಯ್ನಾತ ಅಭ್ಯಾಸ ಮನ್ಪೊಲಿ ಮಾತೆರ್ಲ ತುಳುಲಿಪಿ ಕಲ್ಪಲಿಕ್ಕೆ ಆವಡ ಈಗಲ ಜೋಕ್ಲೆಗಳ ಕಲ್ಪಲೆ ಬೊಕ ಈ ಲಿಂಕಿನ ಮಾತೆರೆಗಳ ಶೇರ್ ಮನ್ಪೊಲಿ ಆಯ್ನಾತ ಜನಕ್ಲೆಗೆ ರೀಚ್ ಆವಡ ಮಾತೆರೆಗಳ ತುಳುಲಿಪಿ ಈಸಿಡ್ ಬರೆಯವರ ಪೂರ ಗೊತ್ತಾವಡು. ಹಿಡಿದು ಬುಕ್ ನಿಗಲಿಗೆ ನಿತ್ತ ಲೇಟೆಸ್ಟ್ ಫೈಲ್ ಏಪಲ್ ನಿಗಲ್ಪ ಲಿಂಕ್ ಚೆಕ್ ಮಂತೊಂದಿಪ್ಪಿಲ್ಲ ಅಥವಾ ನಿಗಲಿಗೆ ಏನು ನಿಗ ಪಾಮ್ ಇಂತ ಫಿಲ್ಮ್ ಅಂತ ಬರುತ್ತ ಆತನಾಗ ನಿಗಲಿಗೆ ಮೇಲ್ ಬರ್ಕೊಂಡು ನಿಗಲಿಗೆ ಕಾಂಟ್ರಿಬ್ಯೂಷನ್ ಕೊಡಿತ್ತ ನಿಗಲಿಗೆ ಸ್ವಲ್ಪ ಲಿಂಕ್ ಉಂಡು ಅಥವಾ ಏನನ್ನು ಕಾಂಟ್ಯಾಕ್ಟ್ ಮಾಡ್ಕೊಳ್ಳಿ ನಿಗಲಿನ ಜಾಹೀರಾತು ಆ್ಯಡ್ ಕೂಡ ಈ ಬುಕ್ ಕೂಡ ನಿಗಲಿಗೆ ಆರಾಮ ಸೇರಿಸೋಲಿ ಇನ್ನೊಂಜಿ ಪ್ರತಿ ತುಳುವೆರೆಗ್ಲ ಇಲ್ಲ ಇಲ್ಲಡೆ ರೀಚ್ ಆಪನಂಚಿನ ಒಂಜಿ ಡಿಜಿಟಲ್ ಬುಕ್ ಅಂಚದಿಪ್ಪನಾಗ ಆಯ್ನತ್ ರೀಚ್ ಮನ್ಪುರ ಟ್ರೈ ಮನ್ಪುಗ ನಿಗಲಿನ ಸಪೋರ್ಟ್ ನಮ್ಮ ಮೆತ್ತಿಯಪ್ಪಲ ಇಪ್ಪಡು. ಧನ್ಯವಾದಗಳು. ಹ್ಯಾಪಿ ಲರ್ನಿಂಗ್.